ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 24 12 23 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಅವ್ಯಕ್ತ ಬಾಪ್ತಾದ ರಿವೈಸ್ ಆದುಂಡು 3 4 97 ಮಧುಬನ. ಪರತ್ ಸಂಸ್ಕಾರವನ್ನು ಸಮಾಪ್ತಿ ಮಲ್ಪುಲೆ ತಮ್ಮ ನಿಜ ಸಂಸ್ಕಾರವನ್ನು ಧಾರಣೆ ಮಲ್ಪುನಂಚಿನ ಎವರಡಿಯಾಲೆ. ಇನಿ ಬಾಪ್ತಾದ ವಿಶ್ವದ 4 ಕಡೆ ಇರ್ದುಲ ಬಾಪನ ಪ್ರೀತಿಡುಲ ಅವಲೀನ ಬೊಕ್ಕ ಅದೃಷ್ಟ ಜೋಕ್ಲೆನು ತೂವೊಂದುಲ್ಲೆರ್. ಪ್ರತಿಯೊಂಜಿ ಬಾಲ್ಯದ ಭಾಗ್ಯದ ಮಿತ್ತು ಬಾಬಗಲ ಹೆಮ್ಮೆಯುಂಡು. ಎನ್ನ ಜೋಕುಲು ವರ್ತಮಾನ ಸಮಯ ಈತು ಮಹಾನಾದುಲ್ಲೆರ್. ಏರು ಇಡೀ ಕಲ್ಪೊಡು ಭಲೆ ದೇವತಾ ಸ್ವರೂಪೊಡು ಭಲೆ ಧರ್ಮನೇತಾರ ರೂಪೊಡು ಭಲೆ ಮಹಾತ್ಮೆರ್ನ ರೂಪೊಡು ಭಲೆ ಪದಮಪತಿ ಆತ್ಮನ ರೂಪೊಡು ಏರ್ನಲ ಈತೊಂಜಿ ಭಾಗ್ಯಜ್ಜಿ. ಏತ್ ನಿಕುಲು ಬ್ರಾಹ್ಮಣರ್ನ ಭಾಗ್ಯ ಉಂಡು ತಮ್ಮ ಇಂಚಿನ ಶ್ರೇಷ್ಠ ಭಾಗ್ಯನು ಸದಾ ಸ್ಮೃತಿಟು ದೀವನೊಂದುಲ್ಲರ. ಸದಾ ಈ ಅಪರಿಮಿತ ಗೀತೆನು ಮನಸ್ಸುಡು ಪಣದುಲ್ಲರು. ವಾಹ್ ಭಾಗ್ಯ ವಿಧಾತ ಬಾಬಾ ಬೊಕ್ಕ ವಾಹ್ ಯಾನು ಶ್ರೇಷ್ಠ ಆತ್ಮನ ಭಾಗ್ಯ. ಈ ಭಾಗ್ಯದ ಗೀತೆನು ಸದಾ ತನ್ನಾತಿಗೆ ಪಣೊಂದುಪ್ಪೆರೆ. ಬಾಬಾ ಜೋಕ್ಲೆನು ತೂದು ತೂದು ಸದಾ ಹರ್ಷಿತಾದುಪ್ಪೆರು. ಜೋಕುಲು ಸದಾ ಹರ್ಷಿತಾದುಪ್ಪೆರು. ಅಂಡ ಕೆಲ ಕೆಲವೊಂದ್ಸರಿ ಮಧ್ಯ ಮಧ್ಯ ಮಧ್ಯೋಡು ತಮ್ಮ ಭಾಗ್ಯನು ಇಮರ್ಜ್ ಮಲ್ಪುನ ಬದಲಾದ ಮರ್ಜ್ ಮಲ್ತು ಬಿಡ್ಪಾರು. ಏಪ ಬಾಬಾ ತೂಪಿರು ಜೋಕುಲ್ನ ಉಲೈಡ್ ತಮ್ಮ ಸೌಭಾಗ್ಯದ ನಶೆ ನಿಶ್ಚಯ ಮರ್ಜಿ ಆದ್ ಬಿಡ್ಪುಂಡು. ಅಪಗ ಎಂಚಿನ ಪನ್ಪರ್ ಡ್ರಾಮಾ. ಅಂಡ ಬಾಪ್ತಾದ ಮಾತ ಜೋಕುಲೆಗ್ ಸದಾ ಭಾಗ್ಯದ ಸ್ಮೃತಿ ಸ್ವರೂಪ ಆದ್ ಮಲ್ಪೆರೆ ಇಷ್ಟ ಮಲ್ತೊಂದುಲ್ಲೆರ್. ನಿಕುಲು ಮಾತೆರ್ಲ ಇಂದೇನೆ ಇಷ್ಟ ಮಲ್ಪರ್ ಆಂಡ ಮಧ್ಯೋಡು ಬತು ಬುಡ್ಪುಂಡು. ಏರೆನ ಆಂಡಲ ಕೇನ್ಲೆ ಮಾತ ಜೋಕುಲು ಇಂದುವೆ ಲಕ್ಷನು ದೀವೊಂದು ನಡತೊಂದುಲ್ಲೆರ್. ಯಾನು ಬಾಬನ ಸಮಾನ ಆವೊಡೆ ಅಪ್ಪುಂಡು. ಲಕ್ಷ ಮಸ್ತ್ ಎಡ್ಡೆಂಡು ಏಪ ಲಕ್ಷ ಶ್ರೇಷ್ಠ ಆದುಂಡು ಮಸ್ತ್ ಎಡ್ಡೆ ಆದುಂಡು. ಆಂಡಲ ಕೆಲವೊಂದ್ಸರಿ ಇಮರ್ಜ್ ರೂಪೊಡು ಕೆಲವೊಂದ್ಸರಿ ಮರ್ಜ್ ರೂಪೊಡು ದಾಯಗ್ ಕಾರಣದಾದ ಬಾಪ್ತಾದನೊಟ್ಟಿಗೆ ಈ ತೊಂಜಿ ಎಡ್ಡೆ ಎಡ್ಡೆ ಭರವಸೆನು ಕೊರ್ಪರು ಆತ್ಮಿಕ ವಾರ್ತಾಲೋಪನು ಮಲ್ಪರು. ಆಂಡಲ ಸಹ ಲಕ್ಷ ಬೊಕ್ಕ ಲಕ್ಷಣೊಡು ಅಂತರದಾಯಗ್ ಬಾಪ್ತಾದ ಪರಿಣಾಮೊಡು ತೂಪೆರು. ಕಾರಣದಾದಂದು ನಿಕುಲು ಮಾತೆರ್ಲಂತೂ ತೆರಿಯೊಂದರು ಪೊಸ ಪಾತೆರತ್ತು. ಆಂಡಲ ಬಾಪ್ತಾದ ಕುಡ ಪನ್ಪೆರು. ಬಾಪ್ತಾದ 3 ಪಾತೆರನು ತೂಪೆರು. ಒಂಜಾದುಂಡು ಯೋಚನೆ ಮಲ್ಪುನಿ ಸಂಕಲ್ಪ ಮಲ್ಪುನಿ, ರಡ್ಡನೆ ಆದುಂಡು ಪಾತೆರುನವು ವರ್ಣನೆ ಮಲ್ಪುನವು, ಬೊಕ್ಕ ಮೂಜನೆ ಆದುಂಡು ಕರ್ಮೊಡು ಪ್ರತ್ಯಕ್ಷ ಅನುಭವಡು ಬೊಕ್ಕ ನಡತೆಡು ಕನಪುನವು. ಕರ್ಮೊಡು ಕನಪುನವು ಮೂಜೆತ್ತ ಸಮಾನ ಬ್ಯಾಲೆನ್ಸ್ ಕಡಿಮೆ ಉಂಡು. ಏಪ ಬ್ಯಾಲೆನ್ಸ್ ಆಪುಂಡು ಅಪಗ ನಿಶ್ಚಯ ಬೊಕ್ಕ ನಶೆ ಇಮರ್ಜಿ ಆದುಪ್ಪುಂಡು. ಬೊಕ್ಕ ಏಪ ಬ್ಯಾಲೆನ್ಸ್ ಕಡಿಮೆ ಇಪ್ಪುಂಡು ಅಪಗ ನಿಶ್ಚಯ ಬೊಕ್ಕ ನಶೆ ಮರ್ಜಿ ಆಪುಂಡು. ಪರಿಣಾಮೊಡು ತೂವೊಡಾಪುಂಡು. ಯೋಚನೆ ಮಲ್ಪುನ ಗತಿ ಮಸ್ತ್ ಎಡ್ಡೆ ಆದುಂಡು ಬೊಕ್ಕ ತೀವ್ರವಾದುಂಡು. ಪಾತೆರುನೆಟ್ ತೀವ್ರ ಬೊಕ್ಕ ನಶೆ ಅವು 75% ಸರಿ ಉಂಡು. ಪಾತೆರುನೆಟ್ ಅಧಿಕ ಪಂಡ ಮಸ್ತ್ ಜೋಕುಲು ಬುದ್ಧಿವಂತೆರಾದುಲ್ಲೆರ್. ಆಂಡ ಪ್ರಾಕ್ಟಿಕಲ್ ನಡತೆಡು ಕನಪುನೆಟ್ ಪೂರ್ಣ ಅಂಕಲು ಕಡಿಮೆ ಉಂಡು. 2 ಪಾತೆರಡು ಸರಿ ಉಂಡು ಆಂಡ 3ನೇ ಪಾತೆರಡು ಮಸ್ತ್ ಕಡಿಮೆ ಉಂಡು. ಕಾರಣ ಏಪ ಸಂಕಲ್ಪಲ ಎಡ್ಡೆ ಆದುಂಡು ಪಾತೆರ ಮಸ್ತ್ ಪೊರ್ಲು ರೂಪೊಡುಂಡು ಆಂಡ ಪ್ರಾಕ್ಟಿಕಲ್ಡ್ ಕಡಿಮೆ ದೇಗಾಪುಂಡು. ಕಾರಣದಾದ ತೆರಿಯೊಂದರ ಅಂದ್ ಅತ್ತುಂಡ ಇಜ್ಜಿ ಪಂದ್ ಪನ್ಲೆ. ಮಸ್ತ್ ಎಡ್ಡೆ ತೆರಿಯೊಂದರ್. ಒಂಜಿ ವೇಳೆ ಎರೆಗಾಂಡಲ ಈ ವಿಷಯದ ಮಿತ್ತು ಭಾಷಣ ಮಲ್ಪುಲೆ ಅತ್ತುಂಡ ಕ್ಲಾಸ್ ಮಲ್ಪುಲೆ ಪನ್ನಾಗ ಏತ್ ಎಡ್ಡೆ ಕ್ಲಾಸ್ ಮಲ್ಪುವೆರು. ಬೊಕ್ಕ ಮಲ್ಲ ನಿಶ್ಚಯ ನಶೆ ರುಚಿರ್ದು ಭಾಷಣನು ಮಲ್ಪುವೆರು. ಕ್ಲಾಸನ್ನು ಮಲ್ಪುನಕುಲು ಮಲ್ಪವನಕುಲು ಬಾಪ್ತಾದೆರು. ಮಾತೆರ್ನ ಕ್ಲಾಸನ್ಲ ಕೇನುವೆರು. ಎಂಚೆಂಚಿನ ಪನ್ಪೆರು ಪಂದು ತೆಲ್ತೊಂದುಪ್ಪೆರು. ವಾಹ್ ಜೋಕುಲೆ ವಾಹ್. ಮೂಲ ಪಾತೆರಾದುಂಡು ಬಾಪ್ತಾದ ಸುರುಕು ಸಹ ತೆರಿಪದಿರೀತೆ ರಿವೈಸ್ ಕೋರ್ಸ್ ನಡತೊಂದುಂಡು. ಬಾಬಾ ಪನ್ಪೆರು ಕಾರಣ ಒಂಜೇ ಆದುಂಡು ಜಾಸ್ತಿ ಅತ್ತು ಒಂಜೇ ಕಾರಣ ಬೊಕ್ಕ ತೆರಿವೆರು. ಕಾರಣನು ನಿವಾರಣೆ ಮಲ್ಪುನವು ಕಷ್ಟಲ ಇಜ್ಜಿ ಮಸ್ತ್ ಸಹಜವಾದುಂಡು. ಆಂಡ ಸಹಜನು ಕಷ್ಟ ಆದು ಮಲ್ತು ಬುಡ್ಪೆರು. ಕಷ್ಟ ಇಜ್ಜಿ ಮಲ್ತು ಬುಡ್ಪೆರು ದಾಯಗ್ ನಸೆ ಮರ್ಜಾದು ಬುಡ್ಪುಂಡು ಒಂಜೇ ಕಾರಣವಾದುಂಡು. ಎಂಚಿನ ಮಾತ ಧಾರಣೆದ ಪಾತೆರನು ಕೇನುವರು ಮಲ್ಪರು. ಶಕ್ತಿದ ರೂಪೊಡು ಗುಣತ ರೂಪೊಡು ಧಾರಣೆದ ಪಾತೆರಲು ಮಸ್ತ್ ಎಡ್ಡೆ ಮಲ್ಪ ಪಾತೆರುವರು. ಈತಿ ಎಡ್ಡೆ ಪಾತೆರುವರು ಕೇನು ನಂಚಿನಕುಲು ಭಲೆ ಅಜ್ಞಾನಿ ಅತ್ತಂಡ ಜ್ಞಾನಿ ಉಪ್ಪಾಡು ಕೇಂದು ಮಸ್ತ್ ಎಡ್ಡೆ ಆದುಂಡು ಮಸ್ತ್ ಎಡ್ಡೆ ಆದುಂಡು ಪಂದು ಮಸ್ತ್ ತಾಟಿನು ಬೊಟ್ಟುವೆರು. ಮಸ್ತ್ ಎಡ್ಡೆ ಉಂಡು ಪನ್ಪೆರ್ ಆಂಡ ಏತ್ ಸರಿ ಆಂಡಲ ಪನ್ಪುನವು ಬರ್ಪುಂಡು. ಈ ಆಂಡ ವಿಘ್ನೊನು ಪಾಡುಂಡು. ಆಂಡ ಶಬ್ದ ಸಮಾಪ್ತಿ ಮಲ್ತುದು ಪಂಡ ಬಾಬಾ ಸಮಾನ ಕೈತಲ್ ಬರ್ಪುಂಡು. ಬೊಕ್ಕ ಬಾಬನ ಕೈತಲ್ ಬರ್ಪುನವು ಪಂಡ ಸಮಯನು ಕೈತಲ್ ಕನಪುನವು ಆಂಡ ಇಡೆ ಮುಟ್ಟಗಲ ಆಂಡ ಶಬ್ದನು ಪನೊಡಾಪುನು. ಬಾಬಾಗ್ ಇಷ್ಟ ಆದುಪ್ಪುಜಿ ಆಂಡ ಪನೊಡಾಪುಂಡು ಕಾರಣದಾದುಂಡು. ಎಂಚಿನ ಪನ್ಪರು ಧಾರಣೆನು ಮಲ್ಪರು ಧಾರಣೆ ರೂಪೊಡ್ದು ಧಾರಣೆ ಮಲ್ಪರು ಬೊಕ್ಕ ಆ ಧಾರಣೆ ಏರ್ನವು ಒಂತೆ ಸಮಯ ಏರೆಗ್ ಜಾಸ್ತಿ ಸಮಯ ನಡಪುಂಡು. ಆಂಡ ಧಾರಣೆ ಪ್ರಾಕ್ಟಿಕಲ್ಡ್ ಸದಾ ದುಂಬು ಪೋಂದು ನಡಪಾಡು ಐಕಾದು ಇಂದು ಮುಖ್ಯ ಪಾತೆರ ಆದುಂಡು. ಎಂಚ ದ್ವಾಪರೊಡ್ದು ಪತ್ತುದು ಅಂತಿಮ ಜನ್ಮ ಮುಟ್ಟಲ ಎಂಚಿನ ಮಾತ ಅವಗುಣಕುಲು ಅತ್ತಂಡ ಬಲಹೀನತೆಲುಂಡು ಐತ ಧಾರಣೆ ಸಂಸ್ಕಾರ ರೂಪೊಡು ಆದು ಬುಡ್ತುಂಡು. ಬೊಕ್ಕ ಸಂಸ್ಕಾರ ಆದುಪ್ಪುನ ಕಾರಣ ಪರಿಶ್ರಮ ಮಲ್ಪೊಡಾದುಪ್ಪುಜಿ. ಬುಡಿಯರ ಇಷ್ಟ ಮಲ್ಪರು ಇಷ್ಟ ಆದುಪ್ಪುಜಿ ಆಂಡ ಪನ್ಪರು ಎಂಚಿನ ಮಲ್ಪುನಿ. ಎನ್ನ ಸಂಸ್ಕಾರನೆ ಈ ರೀತಿ ಉಂಡು ನಿಕುಲು ಬೇಜಾರು ಮಲ್ತೊನೊಡ್ಚಿ ಎನ್ನ ಸಂಸ್ಕಾರನೆ ಈ ರೀತಿ ಉಂಡು. ಸಂಸ್ಕಾರ ಎಂಚ ಆಂಡ್ ಮಲ್ತಾರು ಅಪಗನೆ ಆಂಡತ್ತೆ ಐನೆಡ್ದವರ ಏಪ ದ್ವಾಪರೊಡ್ದು ಈ ಸಂಸ್ಕಾರ ಆಂಡ್ ಒಯ್ದು ನಿಕುಲು ಸಮಯಡು ಬಲವಂತವಾದ ಎಂಚಿನ ಮಲ್ಪುನಿ ಸಂಸ್ಕಾರ ಆದುಂಡು ಪಂದು ಪನ್ಪರು. ಬೊರ್ಚಿ ಪಂಡಲ ಸಹ ಪ್ರಾಕ್ಟಿಕಲ್ಡ್ ಬತ್ತು ಬುಡ್ಪುಂಡು. ಏರಿಗ್ ಕೋಪ ಬರ್ಪುಂಡು ಒಂತೆ ಸಮಯದ ಬೊಕ್ಕಕ್ಕೆ ಪನ್ಪೆರು ನಿಕುಲು ಬೇಜಾರು ಮಲ್ಪೊಡ್ಚಿ ಎನ್ನ ಸಂಸ್ಕಾರವಾದುಂಡು. ಅವಗುಣತ ಸಂಸ್ಕಾರ ಮಲ್ತಾರು ಬೊಕ್ಕ ಗುಣಕುಲ್ನ ಸಂಸ್ಕಾರ ದಾಯಗ ಮಲ್ತಿಜರು. ಎಂಚ ಕೋಪ ಅಜ್ಞಾನದ ಶಕ್ತಿಯಾದುಂಡು ಬೊಕ್ಕ ಜ್ಞಾನದ ಶಕ್ತಿ ಶಾಂತಿಯಾದುಂಡು ಸಹ ಸಹನೆ ಶಕ್ತಿ ಉಂಡು. ಅಜ್ಞಾನದ ಶಕ್ತಿ ಕೋಪನು ಮಸ್ತ್ ಎಡ್ಡೆ ಸಂಸ್ಕಾರ ಮಲ್ತು ಬುಡ್ಪುಂಡು ಬುಡ್ತಾರು. ಬೊಕ್ಕ ಉಪಯೋಗ ಮಲ್ತೊಂದು ಉಪ್ಪರು ಆಂಡಲ ಕ್ಷಮೆಯನ್ನು ಕೇನುವರು. ಕ್ಷಮೆ ಮಲ್ಪೊಡ್ಚಿ ದುಂಬುರ್ದು ಆಪುಜಿ ಬೊಕ್ಕ ದುಂಬು ಪೋಯ್ಲಕ್ಕನೆ ನಲ್ಲ ಹೆಚ್ಚಿಗೆ ಆಪುಂಡು. ಕಾರಣ ದಯಪಂಡ ಸಂಸ್ಕಾರ ಮಲ್ತು ಬುಡ್ತಾರು. ಬಾಪ್ತಾದ ಜೋಕ್ಲೆಗ್ ಒಂಜೇ ಪಾತೆರನು ಪದೇ ಪದೇ ತೆರಿಪೋಯರು. ಇತ್ತೆ ಪ್ರತಿ ಗುಣನು ಪ್ರತಿ ಜ್ಞಾನದ ಪಾತೆರನು ಸಂಸ್ಕಾರ ರೂಪೊಡು ಮಲ್ತೊನ್ಲೆ. ಬ್ರಾಹ್ಮಣ ಆತ್ಮರ್ನ ನಿಜ ಸಂಸ್ಕಾರ ಒವ್ವಾದುಂಡು ಕೋಪ ಅತ್ತಂಡ ಸಹನಶೀಲತೆನೆ ಒವ್ವಾದುಂಡು. ಸಹನ ಶಕ್ತಿ ಶಾಂತಿದ ಶಕ್ತಿ ಇಂದು ಆದುಂಡತ್ತೆ. ಅವಗುಣಕುಲೇನು ಸಹಜವಾದ ಸಂಸ್ಕಾರ ಮಲ್ತೊಂದು ಬುಡ್ತಾರು. ಏತ್ ತಮ್ಮ ಅದು ಸ್ವಂತ ಅದು ಮಲ್ತೊಂದು ಪಂಡ ಬುಡ್ಚಿ ಪಂಡಲ ಬರೊಂದುಪ್ಪುಂಡು. ಇಂದು ಈ ರೀತಿಡ್ ಗುಣಕುಲೇನು ತನ್ನ ಸ್ವಂತ ಅದು ಮಲ್ತೊಂಡು ಸಂಸ್ಕಾರನು ಮಲ್ತೊನ್ಲೆ. ಎನ್ನ ನಿಜ ಸಂಸ್ಕಾರ ಒವ್ವಾದುಂಡು ಇಂದಿನ ಸದಾ ನೆನಪು ದೀವನ್ಲೆ. ಅವು ಅಂತೂ ರಾವಣನ ಆಸ್ತಿನ ಸಂಸ್ಕಾರ ಅದು ಮಲ್ತೊಂದು ಬುಡ್ಪೇರು. ಬೇತೆಗಲ್ನ ಮಾಲ್ ಪಂಡ ವಸ್ತುನು ತನ್ನ ಸ್ವಂತ ಅದು ಮಲ್ತೊಂದು ಬುಡ್ತೇರು. ಇತ್ತೆ ಬಾಬನ ಖಜಾನೆಯನ್ನು ನಿಕಲ್ನ ಸ್ವಂತ ಅದು ಮಲ್ತೊನ್ಲೆ. ರಾವಣನ ವಸ್ತುನು ಸಂಭಾಲನೆ ಮಲ್ತೊನ್ವರು ಬೊಕ್ಕ ಬಾಬನ ವಸ್ತುನು ಕಳೆದು ಪಾಡುವರು. ದಾಯಗ್ ರಾವಣನೊಟ್ಟಿಗೆ ಪ್ರೀತಿ ಉಂಡು. ರಾವಣ ಇಷ್ಟ ಆಪೇನೆ ಅತ್ತು ಬಾಬಾ ಇಷ್ಟ ಆಪೇನೆ. ಮಾತೆರ್ಲ ಬಾಬಾ ಇಷ್ಟ ಆಪೇರು ಪಂದು ಪನ್ಪೇರು ಇಂದೇನು ಮನಸ್ಸುರ್ದು ಪನ್ಪರ. ಆಂಡ ಏರು ಇಷ್ಟ ಆದುಪ್ಪೇರು ಅಕಲ್ನ ಪಾತೆರಲು ನಿಶ್ಚಯದ ಶಾಯಿರ್ದು ಹೃದಯಡ್ ಸಮಾವೇಶ ಆಪುಂಡು. ಏರ್ ಆಂಡಲ ರಾವಣನ ಸಂಸ್ಕಾರಗು ವಶ ಆಪೇರು. ಆಂಡಲ ಪನ್ಪೇರು ಬಾಬಾ ಈರ್ನೊಟ್ಟಿಗೆ ಎನ್ನವು ಮಸ್ತ್ ಪ್ರೀತಿ ಉಂಡು ಮಸ್ತ್ ಪ್ರೀತಿ ಉಂಡು. ಬಾಬಾ ಕೇನ್ವೇರು ಏತ್ ಪ್ರೀತಿ ಉಂಡು ಆಕಾಶದುಲ ಹೆಚ್ಚ ಪಂದು ಪನ್ಪೇರು. ಏತ್ ಮುಗ್ದಾಯಿನ ಜೋಕುಲು ಪಂದು ಬಾಪ್ತಾದ ಸಹ ಕೇಂದು ಖುಷಿ ಆಪೇರು. ಆಂಡಲ ಬಾಬಾ ಪನ್ಪೇರು ಬಾಬಾ ಮಾತಾ ಜೋಕುಲೆಗ್ ಭರವಸೆಯನ್ನು ಕೊರ್ಪೇರು. ಹೃದಯಡ್ದು ಒಂಜಿ ವೇಳೆ ಒಂಜಿ ಸರಿಲ ಎನ್ನ ಬಾಬಾ ಪನ್ಲೆ ಪಂಡ್ದು ಬುಡ್ಲೆ ಬುಡಿಯಾರ್ಡ ಒಂಜಿ ವೇಳೆ ಮಧ್ಯ ಮಧ್ಯಡು ಮರೆತು ಪೋಪರು. ಆಂಡ ಒಂಜಿ ಸರಿಲ ಹೃದಯಡ್ದು ಎನ್ನ ಬಾಬಾ ಪಂದು ಪಂಡರ್ಡ ಬಾಬಾ ಪನ್ಪೇರು ಏರೇ ಪಡು ಎಂಚನೆ ಪಡು ಎನ್ನಕುಲಾದು ಉಲ್ಲೇರು. ಲೆತೊಂದು ಅಂತೂ ಪೋಡಾಪುಂಡು. ಕೇವಲ ಬಾಬಾ ಎಂಚಿನ ಇಷ್ಟ ಮಲ್ಪೇರಂದು ಇತ್ತಂಡ ಮೆರವಣಿಗೆಯನ್ನು ಮಲ್ತೊಂದು ಬರ್ರೆ ಬಲ್ಲೆ ಪ್ರಿಯತಮೆಯಾದ ಬಲೆ ಮಾತೆರ್ಲ ಕೇಂದು ಖುಷಿಯಾದುಲ್ಲರು. ತಮ್ಮ ಮಿತ್ತು ತೆಲಿಕೆ ಬರೊಂದುಪ್ಪುಂಡು. ಇತ್ತೆ ಕೇನುನ ಸಮಯಡು ತಮ್ಮ ಮಿತ್ತು ತೆಲುಪರತ್ತೆ ತಮ್ಮ ಮಿತ್ತು ತೆಲಿಕೆ ಬರ್ಪುಂಡು. ಬೊಕ್ಕ ಏಪ ಜೋಸುಡು ಬರ್ಪರು ಅಪಗ ಕೆಂಪು ಮಂಜಲಾದ ಬುಡ್ಪರು. ಆಂಡ ಬಾಬಾ ರಿಸಲ್ಟ್ ತೂಪೇರು ಜೋಕ್ಲೆಡ ಒಂಜಿ ವಿಶೇಷತೆ ಮಸ್ತ್ ಎಡ್ಡೆ ಆದುಂಡು. ಅವು ಒವ್ವಾದುಂಡು ಪವಿತ್ರತೆಡ್ ಉಪ್ಪುನವು. ಇಂದೆಕಾದು ಏತೇ ಸಹನೆ ಮಲ್ಪೊಡಾವಡ್ ಏತೇ ವಿರುದ್ಧ ಮಲ್ಪುನಕುಲು ಎದುರು ಬರಲು. ಆಂಡ ಈ ಪಾತೆರಡು 75% ಎದುರೆಲ್ಲರು. ಕೆಲವರು ಅತ್ತು ಬೊರ್ಚಾಂದಿನ ಪಾತೆರನು ಪಾತೆರೊಂದುಪ್ಪೇರು. ಆಂಡಲ ಸಹ 75% ಈ ಪಾತೆರಡು ಪಾಸ್ ಆದು ತೋಜ್ಪದರು. ಇತ್ತೆ ಐತ ಬೊಕ್ಕ ರಡ್ಡನೆ ಸಬ್ಜೆಕ್ಟ್ ಒವು ಬರ್ಪುಂಡು ಕೋಪ. ದೇಹ ಬಾಣ ಅಂತೂ ಪೂರ್ಣ ಇತುದೇ ಉಂಡು ಆಂಡ ತೂವೊಡಾಪುಂಡು ಕೋಪ ಸಬ್ಜೆಕ್ಟ್ ಮಸ್ತ್ ಕಡಿಮೆ ಪಾಸಾದುಲ್ಲರು. ಬಹುಶಃ ಕೋಪ ವಾ ವಿಕಾರಳ ಅತ್ತು ಇಂದು ಶಾಸ್ತ್ರವಾದುಂಡು ವಿಕಾರತ್ ಈ ರೀತಿ ತೆರಿಯೊಂದರ. ಆಂಡ ಕ್ರೋಧ ಅತಂಡ ಕೋಪ ಜ್ಞಾನಿತ್ವ ಆತ್ಮಗು ಮಹಾಶತ್ರುವಾದುಂಡು. ದಯಪಂಡ ಕೋಪ ಮಸ್ತ್ ಆತ್ಮದ ಸಂಬಂಧ ಸಂಪರ್ಕಡು ಬರ್ಪುನೆರ್ದವರ ಪ್ರಸಿದ್ಧವಾದ ಉಡುಪುನು. ಬೊಕ ಕೋಪನು ತೂಲೆ ಬಾಬಾ ಪುದರ್ ಮಸ್ತ್ ಗ್ಲಾನಿ ಆಪುಂಡು. ಪನ್ಪುನಕುಲು ಇಂದುವೆ ಪನ್ಪೇರು ಜ್ಞಾನಿತ್ವ ಆತ್ಮ ಜೋಕ್ಲೆನು ತೂವೊಂದುಲ್ಲ. ಕೋಪದ ಮಸ್ತ್ ರೂಪಲುಂಡು ಒಂಜಂತೂ ಮಹಾನ್ ರೂಪ ನಿಕುಲು ಎಡ್ಡೆ ತೆರಿಯೊಂದರ್ ತೋಜುಂಡು. ಮೊಕುಲು ಕೋಪನು ಮಲ್ತೊಂದುಲ್ಲೇರು. ರಡ್ಡನೆಯಕುಲು ಕೋಪದ ಸೂಕ್ಷ್ಮ ಸ್ವರೂಪ ಉಲೈಗ್ ಈರ್ಷೆ ದ್ವೇಷ ತಿರಸ್ಕಾರ ಆದುಪ್ಪುನು. ಈ ರೂಪೊಡು ಜೋರಾದ ಪಾತೆರ್ನವು ಅತ್ತಂಡ ಪಿದೈರ್ದ್ ಒವ್ವೆ ರೂಪೊಡು ತೋಜುಜಿ. ಆಂಡ ಎಂಚ ಪಿದೈಗ್ ಕೋಪ ಬರ್ಪುಂಡು ಐನೆರ್ದವರ ಕೋಪ ಅಗ್ನಿ ರೂಪ ಆದುಂಡತ್ತೆ. ಅಕುಲು ಉಲೈಗ್ ಸ್ವಯಂ ಪೊತ್ತೊಂದುಪ್ಪೇರು ಬೊಕ್ಕ ನನೊರಿಯನ್ ಸಹ ಪೊತ್ತವೇರು. ಈ ಈರ್ಷೆ ದ್ವೇಷ ತಿರಸ್ಕಾರ ಇಂದು ಎರಡುಂಡು. ಅಕುಲು ಸೂಟ್ ಉಲೈಡೆ ಪೊತ್ತೊಂದುಪ್ಪೇರು. ಪಿದೈರ್ದ್ ಕೆಂಪು ಮಂಜಲಾದುಪ್ಪುಜೆರು. ಕೆಂಪು ಮಂಜಲ್ ಸರಿ ಉಂಡು ಆಂಡ ಅಕುಲು ಕಪ್ಪಾದು ಬಿಡ್ಪೇರು. ಮೂಜಿನಕುಲು ಕೋಪದ ಚತುರತೆದ ರೂಪೊಡು ಆದುಂಡು. ಅವು ದಾದಾದುಂಡು ಪನ್ಪುನೆಟ್ ತಿಳುವಳಿಕೆ ಎತ್ತಿನಕುಲೆಟ್ ಈ ರೀತಿ ತೆರಿಪೇರು ಅತ್ತು ಪನ್ಪೇರು. ಕೆಲವೊಂದ್ಸರಿ ಗಂಭೀರ ಆದು ಬಿಡ್ಪೇರು. ಕಲ್ಯಾಣಗೋಸ್ಕರ ಕೆಲವೊಂದ್ಸರಿ ಕಾನೂನು ದೆತೊನೊಡಾಪುಂಡು. ಅಪಗ ಇತ್ತೆ ಕಲ್ಯಾಣವಾದುಂಡೆ ಅತ್ತು ಇಜ್ಜೆ ನಿಕುಲ್ನೊಟ್ಟಿಗೆ ಕೇನೊಲ್ಲೆ. ಬಾಪ್ತಾದ ಏರೆಗ್ಲ ಏಪಲ ತಮ್ಮ ಕೈನ್ ಕಾನೂನು ದೆತೊನ್ನ ಅನುಮತಿನ ಕೊರ್ತಿಜೆರು. ಏಪಾಂಡಲ ಒವ್ವೆ ಮುರಳಿಡ್ ಪಂತೆರೆ ದೆತೊನ್ಲೆ ಪಂದ್. ಕೋಪನು ಮಲ್ಪೊಡ್ಚಿ. ಕಾನೂನು ದೆತೊನ್ನಕಲ್ನ ಉಲೈದ ರೂಪ ಅವ್ವೇ ಕೋಪದ ಅಂಶ ಆದುಂಡು. ಅಕುಲು ಸಹ ನಿಮಿತ್ತ ಆತ್ಮ ಆದುಲ್ಲೆರ್. ಅಕುಲ್ಲ ಸಹ ಕಾನೂನು ದೆತೊನುಜೆರ್ ಆಂಡ ಅಕ್ಲೆಗ್ ಕಾನೂನು ಕೂಡ ಪನೊಡಾಪುಂಡು. ಕಾನೂನು ಏರು ದೆತೊನ್ರೆ ಸಾಧ್ಯಲಜ್ಜಿ ಆಂಡ ನಿಮಿತ್ತ ಆಪುನಕುಲು ಪಂಡ ಬಾಬನ ಮೂಲಕ ಮಲ್ಪವನಂಚಿನ ಕಾನೂನುನು ಕೂಡ ರಿವೈಸ್ ಮಲ್ಪೊಡಾಪುಂಡು. ನಿಮಿತ್ತ ಆಪುನಕಲೆಗ್ ಈತ ಅನುಮತಿ ಉಂಡು ಮಾತೆರೆಗ್ಲ ಇಜ್ಜಿ. ಇನಿ ಬಾಪ್ತಾದ ಅಧಿಕೃತವಾದ ಶಿಕ್ಷಣನು ಕೊರೊಂದುಲ್ಲೆರು. ಪ್ರೀತಿರ್ದು ದೆತೊನ್ಲೆ. ದೇಪಂಡ ಬಾಪ್ತಾದ ಜೋಕುಲು ಬರೆದುಪ್ಪುನ ಮಲ್ಪವನಂಚಿನ ಭರವಸೆನು ಕೊರ್ದುಪ್ಪುನೇನು ತೂಲೆ ಕೇನ್ಲೆ ತೆಲ್ತೊಂದುಲ್ಲೆರು. ಇತ್ತೆ ಬಾಪ್ತಾದ ಎಂಚಿನ ಮಾತ ತೆರಿಪದೆರೋ ಪ್ರತಿ ಗುಣಕುಲನು ನಿಜ ಸಂಸ್ಕಾರ ಆದು ಮಲ್ತೊನ್ಲೆ. ಅಂಡರ್ಲೈನ್ ಮಲ್ತದರ ಇತ್ತೆರ್ದೆ ಪನ್ಲೆ ಶಾಂತ ಸ್ವರೂಪ ಆದುಪ್ಪುನವು ಸಹನಶೀಲ ಆದುಪ್ಪುನವು ಇಂದು ಅಂತೂ ಎನ್ನ ಸಂಸ್ಕಾರ ಆದು ಬಿಡ್ತುನು. ಐರ್ದ ಬೊಕ್ಕ ಬಾಪ್ತಾದನ ಏಪ ಮಿಲನ ಮಲ್ಪೆರೆ ಬರ್ಪೆರು. ಬಾಪ್ತಾದನ ಎದುರುಡು ಈ 5 6 ತಿಂಗಳುಡು ಇಂದೆನು ತಮ್ಮ ನಿಜ ಸಂಸ್ಕಾರ ಆದು ಮಲ್ತೊಂದು ತೋಜ್ಪಲೆ. ಇಂದೆಕಾದ ಇನಿ ರಿಸಲ್ಟ್ ತೆರಿಪವಂದುಲ್ಲೆರು. ಕೋಪದ ರಿಪೋರ್ಟ್ ಅಂತೂ ಮಸ್ತ್ ಬರ್ಪುಂಡು. ಮಲ್ಲವು ಎಲ್ಯವು ಬೇತೆ ಬೇತೆ ರೂಪೊಡ್ದು ಕೋಪನು ಮಲ್ಪೆರು. ಇತ್ತೆ ಬಾಪ್ತಾದ ಎಚ್ಚ ಪನ್ಪುಜೆರು ಆಂಡ ಕಥೆನಂತೂ ಮಸ್ತ್ ಮಜಾ ಉಂಡು. ಇಂದೆಕಾದ ಇತ್ತೆರ್ದೆ ಈ ಕೋಪಗೋ ಎಂಚಿನ ಮಲ್ಪರು ವಿದಾಯ ಕೊರ್ಪರ ಮಾತೆರ್ಲ ತಾಟಿ ಬೊಟ್ಟಿಯರು. ತುಲೆ ತಾಟಿ ಬೊಟ್ಟು ನಾವು ಸಹಜವಾದುಂಡು ಆಂಡ ಕೋಪದ ತಾಟಿನ ಬೊಟ್ಟೊಚ್ಚಿ. ಬಾಪ್ತಾದ ಇತ್ತೆ ಇಂದೇನು ಪದೇ ಪದೇ ಕೇನೇರು ಇಷ್ಟ ಮಲ್ಪುಜೆರು ಆಂಡಲ ಸಹ ದಯೆ ಬರ್ಪುಂಡು. ಎಪಾಂಡಲ ಕೇನುವೆರು ಇನ್ನಿರ್ದು ಈ ರೀತಿ ಪನೋರ್ಚಿ ಬಾಬಾ ನ ಪಾತೆರಂತೂ ಕೊಡ್ತೇರು. ಆಂಡ ಕುಡ ಕುಡ ಬತ್ತದ ಬುಡ್ಪುಂಡು ಎಂಚಿನ ಮಲ್ಪುನಿ ಇಷ್ಟ ಆಪುಜಿ ಬತ್ತು ಬುಡ್ತುಂಡು ನಿಕುಲೆ ಮಾಯಗು ತೆರಿಪಲೆ ಕೋಪಗು ತೆರಿಪಲೆ. ಈ ಪುರುಷಾರ್ಥನು ಬಾಬಾ ಮಲ್ಪವೇರು. ಜೋಕುಲು ಎಂಚಿನ ಪ್ರಾಲಬ್ಧನು ದೆತೊನುವೆರು. ಈ ಪರಿಶ್ರಮ ಬಾಬಾ ಮಲ್ಪೊಡೆ. ಇಂಚಿನ ಪಾತೆರನು ಬಾಬಾ ಕೊರೊಡ್ಚಿ 5 ತಿಂಗೊಳ್ದು ಬೊಕ್ಕ ಪರಿಣಾಮವನ್ನು ತೂಪೆರು. ಬಲೆ ನಿಕುಲು ಪನ್ಪರೋ ಅತ್ತು ಪನಂದೆ ಪೊರೋ ಬಾಬಾ ಕೈತಲಂತೂ ಬತ್ತು ಬುಡ್ಪೆರು ಮುಟ್ಟುದು ಬಿಡ್ಪೇರು. ಎಂಚಿನ ಮಲ್ಪುನವು ಆದು ಪೋಂಡು ಪರಿಸ್ಥಿತಿ ಈ ರೀತಿ ಬರ್ಪುನು ಮಸ್ತ್ ಮಲ್ಲ ಪಾತೆರಾಂಡತ್ತೆ. ಇಂಚಿನ ರಿಸಲ್ಟ್ ಇಪ್ಪೆರೆ ಬಲ್ಲಿ ಬಾಬಾಗ್ಲ ಸಹ ತೆರಿಪವನಂಚಿನ ಪ್ರಯತ್ನ ಮಲ್ಪುಲೆ. ಮಸ್ತ್ ಬುದ್ಧಿವಂತೆ ಆದುಲ್ಲರು. ಪನ್ಪರು ಬಾಬಾ ಎಲ್ಯ ಎಲ್ಯ ಪಾತೆರಂತೂ ಪಾರು ಮಲ್ತು ಬಿಡ್ಪ ಆಂಡ ಇನ್ನು ಮಸ್ತ್ ಮಲ್ಲ ಪಾತೆರಾದುಂಡತ್ತೆ. ಇತ್ತೆ ಏರ್ನ ಮಿತ್ತು ದೋಷ ಉಂಡು ಇಪ್ಪರು. ಪಾತೆರದ ಮಿತ್ತು ಬೊಕ್ಕ ಪಾತೆರ ಎಂಚಿನ ಮಲ್ಪುಂಡು ಬತ್ತುಂಡು ಬೊಕ್ಕ ಪೋಂಡು 5000 ವರ್ಷದ ಬೊಕ್ಕ ಪಾತೆರ ಬರ್ಪುಂಡು. ಓ 5000 ವರ್ಷದ ಬೊಕ್ಕ ಪಾತೆರ ಬರ್ಪುಂಡು ಐತ ಮಿತ್ತು ದೋಷ ಒಂತುಂಡು ಕೊರ್ಪರು. ಈ ರೀತಿ ಮಲ್ಪೊಡ್ಚಿ ಎಂಚಿನ ಮಲ್ಪುನಿ ಈ ಸಂಕಲ್ಪನ್ಲ ಸಹ ಮಲ್ಪೊಡ್ಚಿ. ಬಾಪ್ತಾದ ಕೋಪಗಾದು ಎಂಚಿನ ವಿಶೇಷ ಪಣಂದುಲ್ಲೇರು. ದೇಪಂಡ ಒಂಜಿ ವೇಳೆ ಕೋಪಗು ತಮ್ಮ ವಿದಾಯ ಕೊರ್ದು ಬಿಡ್ಲೆ. ಪಂಡ ಇಂದೆಟ್ಟು ಲೋಭ ಇಚ್ಛೆ ಮಾತಲ ಬತ್ತು ಬಿಡ್ಪುಂಡು. ಲೋಭ ಕೇವಲ ಕಾಸು ಬೊಕ್ಕ ತಿನ್ಪುನೆ ತಮ್ಮಿತ್ತು ಬರ್ಪುಜಿ. ಬೇತೆ ಬೇತೆ ಪ್ರಕಾರವಾದ ಜ್ಞಾನ ಆದುಂಡು ಅತ್ತಂಡ ಅಜ್ಞಾನದ ಒವ್ವೆ ಇಚ್ಛೆ ಇಂದು ಮಸ್ತ್ ಲೋಭವಾದುಂಡು. ಕ್ರೋಧನ ಸಮಾಪ್ತಿ ಮಲ್ಪನೆರ್ದವರ ಲೋಭ ಇಂಚಿನ ಸ್ವತಃವಾದ ಸಮಾಪ್ತಿಯಾದ ಬಿಡ್ಪುಂಡು. ಅಹಂಕಾರಳ ಸಹ ಸಮಾಪ್ತಿಯಾದ ಬಿಡ್ಪುಂಡು. ಅಭಿಮಾನ ಬರ್ಪುಂಡತ್ತೆ. ಯಾನ್ ಮಲ್ಲ, ಯಾನ್ ತಿಳುವಳಿಕೆ ಇತ್ತಿನೆ, ಎಂಕ್ ಗೊತ್ತುಂಡು, ಮೊಕುಲು ಅಕಲ್ನ ಪಂಡ್ದು ತೆರಿಯೊನುವೆರು. ಅಪಗ ಕೋಪ ಬರ್ಪುಂಡು. ಅಭಿಮಾನ ಬೊಕ್ಕ ಲೋಭ ರಡ್ಡ್ ಒಟ್ಟಿಗೆ ವಿದಾಯಿ ದೆತೊನುಂಡು. ಇಂದೆಕ್ಕಾದ್ ಬಾಪ್ತಾದ ವಿಶೇಷವಾದ ಲೋಭಗಾದ್ ಪನಂದೆ ಕ್ರೋಧಗಾದ್ ಅಂಡರ್ಲೈನ್ ಮಲ್ತೊಂದುಲ್ಲೆರ್. ಸಂಸ್ಕಾರನು ಮಲ್ಪರ್ದೇನ್ ಮಲ್ಪರದಾನೆ. ಇತ್ತೆ ಮಾತೆರ್ಲ ಕೈದೆರ್ಪುಲೆ ಬೊಕ್ಕ ಮಾತೆರ್ನ ಫೋಟೋನು ದೆಪ್ಪುಲೆ. ಇತ್ತೆ ಒಂತೆ ಶುಭಾಶಯನು ಕೊರ್ಪೆರು ಮಸ್ತ್ ಅತ್ತು ಬೊಕ್ಕ ಏಪ ಮಸ್ತ್ ಅತ್ತು ಬೊಕ್ಕ ಏಪ ಕುಡ ರಿಸಲ್ಟ್ ತೂಪೆರು ಅಪಗ ವತನದ ದೇವತೆಲು ಸಹ ಸ್ವರ್ಗದ ದೇವತೆಲು ಸಹ ನಿಕ್ಲ್ನ ಮಿತ್ತು ವಾಹು ವಾಹುದ ಪುಷ್ಪಲನು ಪಾಡೊಂದುಪ್ಪೆರು, ಪೂಕುಲೇನು ಪಾಡೊಂದುಪ್ಪೆರು. ಇತ್ತೆರ್ದು ಪ್ರತಿಯೊರ್ಲ ತಮ್ಮ ನಿಕ್ಲೆಡ ತೂವನ್ಲೆ ಬೇತೆ ಅಕ್ಲೆನ್ ತೂಯರೆ ಬಲ್ಲಿ. ಬೇತೆ ಅಕ್ಲ್ನ ಈ ಪಾತೆರಲು ತೂಯರೆ ಮನಸ್ಸುದ ಕಣ್ಣು ಮುಚ್ಚಿಲೆ. ಈ ಕಣ್ಣುಲಂತೂ ಮುಚ್ಚುವೆರೆಗ್ ಸಾಧ್ಯ ಇಜ್ಜತ್ತೆ. ಆಂಡ ಮನಸ್ಸುದ ಕಣ್ಣನ್ನು ಮುಚ್ಚೊನ್ಲೆ. ನನೊರಿ ಮಲ್ಪೆರು ಅತ್ತಂಡ ಮೂಜಿನಕ್ಲು ಮಲ್ಪೆರು ಯಾನ್ ತೂಯರೆ ಬಲ್ಲಿ. ಬಾಬಾ ಸಹ ಈತ್ ಜೋರಾದ ಒತ್ತಡ ಕೊರ್ದು ಪನ್ನೊಂದುಲ್ಲೆರ್. ಒಂಜಿ ವೇಳೆ ಏರೆ ವಿರಳ ಮಹಾರಥಿ ಸಹ ಈ ರೀತಿ ಒವ್ವೆ ಬಲಹೀನತೆಯನ್ನು ಮಲ್ತೆರಡ ಐನು ತೂಯರೆಗೋಸ್ಕರ ಅತ್ತಂಡ ಕೇಂದ್ರಗೋಸ್ಕರ ಮನಸ್ಸನ್ನು ಅಂತರ್ಮುಖಿಯಾದ ಮಲ್ತೊನ್ಲೆ. ತೆಲಿಕೆದ ಪಾತ್ರವನ್ನು ತೆರಿಪಲೆ. ಬಾಪ್ತಾದ ಇನಿ ಒಂತೆ ಸ್ಪಷ್ಟವಾದ ತೆರಿಪೊಂದುಲ್ಲೆರ್. ಬೇಜಾರಂತೂ ಆಪುಜತ್ತೆ. ಎಡ್ಡ ವಿಷಯ. ನನೊಂಜಿ ಪಾತ್ರವನ್ನು ಸ್ಪಷ್ಟವಾದ ತೆರಿಪ. ಬಾಪ್ತಾದ ತೂಪೆರ್ ಅಧಿಕ ಜೋಕುಲು ಮಸ್ತ್ ಜೋಕುಲು ಸಮಯ ಪ್ರತಿ ಸಮಯ ಸದಾ ಅತ್ತು ಕೆಲವೊಂದ್ಸರಿ ಮಹಾರಥಿನ ವಿಶೇಷತೆಯನ್ನು ಕಡಿಮೆ ತೂದು ಬೊಕ್ಕ ಬಲಹೀನತೆಯನ್ನು ಮಸ್ತ್ ಆಳವಾದ ತೂಪೆರ್ ಬೊಕ್ಕ ಫಾಲೋ ಮಲ್ತೊಂದುಪ್ಪೆರ್. ಒರಿ ನನೊರೆನೊಟ್ಟಿಗೆ ವರ್ಣನೆಯನ್ನು ಮಲ್ಪುವೆರು. ಎಂಚಿನಂಡು ಮಾತೆರನ್ಲ ತೂವೊಂದುಲ್ಲೆ ಮಹಾರಥಿಲು ಸಹ ಮಲ್ಪುವೆರು. ಯಾನಂತೂ ಪಿರ ಉಲ್ಲೆ. ಇತ್ತೆ ಮಹಾರಥಿಲು ಏಪ ಬದಲಾಪೆರು ಅಪಗ ಎಂಕುಲು ಬದಲಾಪ. ಆಂಡ ಮಹಾರಥಿನ ತಪಸ್ಸು ಮಹಾರಥಿನ ಬಹು ಮಸ್ತ್ ಕಾಲದ ಪುರುಷಾರ್ಥ ಅಕ್ಲೆನ್ ಎಕ್ಸ್ಟ್ರಾ ಮಾರ್ಕ್ಸ್ ಕೊರ್ದು ಪಾಸ್ ವಿತ್ ಆನರ್ ಮಲ್ತು ಬಿಡ್ಪುಂಡು. ನಿಕುಲು ಮಹಾರಥಿ ಬದಲಾಂಡ ಎಂಕುಲು ಬದಲಾಪ ಪಂದು ಕಾತೊಂದುಲ್ಲರು. ಅಪಗ ಮೋಸ ಪೋದು ಬಿಡ್ಪಾರು. ಇಂದೆಕ್ಕಾದ್ ಮನಸ್ಸನ್ನು ಅಂತರ್ಮುಖಿಯಾದ ಮಲ್ತೊನ್ಲೆ. ತೆರಿಂಡೆ ಇದೆಲ್ಲ ಸಹ ಬಾಪ್ತಾದ ಕೇನ್ವೇರು ತೂಲೆ ತೂದು ಬಿಡ್ತಾ ತೂದು ಬಿಡ್ತಾ. ಎಂಕ್ಲೆಗ್ಲ ಕಣ್ಣುಲುಂಡತ್ತೆ, ಎಂಕ್ಲೆಗ್ಲ ಕೆಬಿಕುಲುಂಡು. ಎಂಕುಲು ಮಸ್ತ್ ಕೇಂದ. ಆಂಡ ಮಹಾರಥಿನೊಟ್ಟಿಗೆ ಈ ಪಾತೆರಡು ರೇಸ್ ಮಲ್ಪೊಡ್ಚಿ. ಎಡ್ಡೆ ರೇಸನ್ನು ಮಲ್ಪುಲೆ, ಹಾಲು ರೇಸನ್ನು ಮಲ್ಪೊಡ್ಚಿ. ಇಜ್ಜಿ ಪಂಡಿತನ ಮೋಸ ಪೋಪರು. ಬಾಬಾಗ ದಯೆ ಬರ್ಪುಂಡು. ದಯ ಪಂಡ ಮಹಾರಥಿನ ಫೌಂಡೇಶನ್ ನಿಶ್ಚಯ ಅಖಂಡ ಅಚಲವಾದ ಐತ ಆಶೀರ್ವಾದಲು ಎಕ್ಸ್ಟ್ರಾ ಮಹಾರಥಿಲೆಗ್ ದಿಕ್ಕುನು. ಇಂದೆಕಾದ್ ಪಂದು ಮನಸ್ಸುದ ಕಣ್ಣುನು ಈ ಪಾತೆರಗಾದು ದೆತ್ತು ದಿವೊಡ್ಚಿ, ಮುಚ್ಚೊನ್ಲೆ. ಕೇನುನೆತ್ತ ಬದಲಾದ ಮನಸ್ಸನ್ನು ಅಂತರ್ಮುಖಿಯಾದ ಮಲ್ತೊನ್ಲೆ. ತೆರಿಂಡೆ ಇನಿ ಬೆಚ್ಚ ಬೆಚ್ಚ ಹಲ್ವ ತಿನ್ಪವಡಾಂಡು. ಆಂಡ ನಿಜ ಸಂಸ್ಕಾರನು ಮಲ್ತೊನ್ಲೆ. ಪರಿಶ್ರಮ ಮಲ್ಪರು. ಅವು ಸಹ ಬಾಪ್ತಾದಾಗ ಇಷ್ಟ ಇಜ್ಜಿ. ಬಾಪ್ತಾದ ಮಸ್ತ್ ಒಂಜಿ ಬಾಪ್ತಾದ ಜೋಕುಲ್ನ ಒಂಜಿ ಅದ್ಭುತವಾದ ಚಿತ್ರವನ್ನು ತೂಪೆರು. ಆ ಚಿತ್ರವನ್ನು ತೂಪ ಮಸ್ತ್ ಹಲ್ವನು ತಿಂದ ಪಂದು ಕೇನಿರೆ ಇಷ್ಟ ಮಲ್ಪರ. ಚಿತ್ರ ಅದ್ಭುತವಾದುಂಡು. ಬಾಪ್ತಾದಾಗಲ ಸಹ ಅದ್ಭುತ ಆದುಪ್ಪುಂಡು. ಎಂಚಿನ ಚಿತ್ರವನ್ನು ತೂಪ್ತಾರೆ ಎಂಚಿನ ಅಂದು ಜೋಕುಲು ಪನ್ಪುನವು ಒಂಜಿ ಮಲ್ಪುನವು ನನಂಜಾದುಂಡು. ಮೋನೆ ಬಾಯಿರ್ದು ಪನ್ಪರು ಎಂಕುಲು ಲಕ್ಷ್ಮೀನಾರಾಯಣರಪ್ಪ ರಾಮ ಸೀತೆ ಅತ್ತು. ಲಕ್ಷ್ಮೀನಾರಾಯಣ ಬೊಕ್ಕ ಮಲ್ಪುಂದಾನೆ ಲಕ್ಷ್ಮೀನಾರಾಯಣರಪ್ಪ ಪಂದು ಪನ್ಪರು. ಪನ್ಪುನಕ್ಲ ಬಾಯಿಡು ಗುಲಾಬ್ ಜಾಮೂನು ಆಂಡ ಎಂಚಿನ ಮಲ್ಪರು. ಪಕ್ಕಾ ಲಕ್ಷ್ಮೀನಾರಾಯಣರಪ್ಪರ ಪಂದು ಕೇನ್ಲೆ ಅಂದು ಪನ್ಪುನಕುಲು 100% ಲಕ್ಷ್ಮೀನಾರಾಯಣರಪ್ಪ ಪಂದು ಪನ್ಪರು. ಆಂಡ ಚಿತ್ರನು ಎಂಚಿನ ಅಂದ ತೋಜಿಪವರು. ತ್ರೇತಾಯುಗತ ರಾಮನ ಸಮಾನ ಲಡಾಯಿ ಮಲ್ತೊಂದುಪ್ಪರು. ಬಿಲ್ಲು ಬಾಣ ಕೈಟ್ ಸದಾ ಉಪ್ಪುಂಡು. ಲಕ್ಷ್ಮೀನಾರಾಯಣರಪ್ಪ ಪಂದು ಪನ್ಪರ. ಆಂಡ ಪ್ರಾಕ್ಟಿಕಲ್ ತ್ರೇತಾಯುಗತ ರಾಮನ ಸಮಾನ ಯುದ್ಧ ಮಲ್ತೊಂದುಪ್ಪರು. ಸದಾ ಅರ್ಧ ಸಮಯ ಲಡೈಡು ಅರ್ಧ ಸಮಯ ಯೋಗಡು ಮಾತೆರ್ಲತ್ತು. ಆಂಡ ಮಸ್ತ್ ಜನೊಲ್ಲೆರು. ಬಾಪ್ತಾದಾಗ ಈ ಚಿತ್ರನು ತೂದು ಅದ್ಭುತ ಚಿತ್ರ ಆದುಪ್ಪುಂಡು. ಇಂಚಿನ ಪನ್ಪರೋ ಇಂಚಿನ ಎಡ್ಡೆನು ಯೋಚನೆ ಮಲ್ಪರೋ ಐನು ಮಲ್ಪೊಡಾಪುಂಡು. ಐತ ಸಹಜ ವಿಧಿನ ತೆರಿಪವರು. ವಾಸ್ತವ ನಿಜ ಸಂಸ್ಕಾರನು ಇಮರ್ಜಿ ಮಲ್ತೊನ್ಲೆ. ಸಂಸ್ಕಾರದ್ದು ಸತವಾದ ಕರ್ಮ ಆದೇ ಬಿಡ್ಪುಂಡು. ಪರಿಶ್ರಮ ಕಡಿಮೆ ಸಫಲತೆ ಹೆಚ್ಚಾದುಪ್ಪುಂಡು. ಪರಿಶ್ರಮದ ಮುಕ್ತ ಆದು ಬಿಡ್ಪೆರು. ಎಂಚ ಅರ್ಧಕಲ್ಪ ಏಪ ವಿಶ್ವದ ಮಾಲೀಕ ಆದುಪ್ಪರು ಅಪಗ ಮಸ್ತ್ ಪ್ರಕಾರದ ಪರಿಶ್ರಮದ್ದು ಸ್ವತಃ ಮುಕ್ತ ಆದುಪ್ಪರು. ಈ ರೀತಿ ಸಮಯ ನಿಜ ಸಂಸ್ಕಾರನು ಮಲ್ತೊನ್ನೆರದವರ ಸಹಜವಾದ ಪರಿಶ್ರಮದ ಮುಕ್ತ ಆದು ಬಿಡ್ಪೆರು. ಸಮಯ ಪ್ರತಿ ಸಮಯ ಬಾನನ್ನು ದೆರ್ಪುನವು ಲಡಾಯಿ ಮಲ್ಪುನಂಚಿನ ಅವಶ್ಯಕತೆ ಬೂರುಜಿ. ನಿರಂತರ ಯೋಗಿ, ಸಹಜ ಯೋಗಿ, ಕರ್ಮಯೋಗಿ, ರಾಜಯೋಗಿ ಸ್ವತಃವಾದ ಆದು ಬಿಡ್ಪರು. ಯೋಗನು ಜೋಡಿಸವನ ಅವಶ್ಯಕತೆ ಇಜ್ಜಾಂಡ ಪ್ರತಿ ಸೆಕೆಂಡ್ ಪ್ರತಿ ಸಮಯ ಯೋಗಿ ಜೀವನ ಸ್ವತಃವಾದ ಆದು ಬಿಡ್ಪುನು. ಆಯ್ನೆಡ್ದವರ ಈ ರೀತಿ ಇಷ್ಟ ಮಲ್ಪರ ಜ್ಞಾನ ಯೋಗ ಧಾರಣೆ ಬಕ್ಕ ಸೇವೆ ಈ 4 ಸಬ್ಜೆಕ್ಟ್ದ ಸಾರ ರಡ್ಡು ಶಬ್ದಲು ಆಡ್ದುಂಡು. ಒಂಜಿ ಬಾಬಾ ಎನ್ನ ಸಂಸಾರ ಆದುಲ್ಲೇರು, ರಡ್ಡನೇದು ಪ್ರತಿ ಗುಣ ಪ್ರತಿ ಶಕ್ತಿ ಎನ್ನ ನಿಜ ಸಂಸ್ಕಾರ ಆದುಂಡು. ರಡ್ಡು ಶಬ್ದ ನೆನಪುದಿವನ್ಲೆ ಸಂಸಾರ ಬಕ್ಕ ಸಂಸ್ಕಾರ. ಕಷ್ಟ ಉಂಡೆ, ಒಂತೆಂತ ಕಷ್ಟ ಉಂಡೆ, ಏಪ ಪಾತೆರ ಬರ್ಪುಂಡು ಅಪಗ ಕಷ್ಟ ಆದುಪ್ಪುಂಡೆ. ಆಂಡ ಪಾತೆರಳು ನಿಖಲ್ನ ಎದುರುಡು ದಾದಾದುಂಡು. ಪಾತೆರ ಮಲ್ಲಾದುಂಡೆ ಅತ್ತಂಡ ಬಾಬಾ ಮಲ್ಲಾದುಲ್ಲೇರೆ, ಏರು ಮಲ್ಲಾದುಲ್ಲೇರು ಆಂಡ ಆ ಸಮಯಡು ಪಾತೆರ ಮಲ್ಲಾದುಪ್ಪುಂಡು. ಬಾಪ್ತಾದನ ಕೈತಲ ಇಂಚಿನ ಸಮಯದ ಜೋಕುಲ್ನ ಚಿತ್ರಳು ಮಸ್ತುಂಡು. ಮ್ಯೂಸಿಯಂ ಮಲ್ಪೋಡಾಪುಂಡು. ಏಪ ಆಂಡಲ ಬತ್ತರಡ ತೂಲೆ ನಿಕ್ಲನೆ ಚಿತ್ರನು ಮಲ್ತೊನ್ಲೆ. ಆಂಡ ಇತ್ತೆ ಸಮಾಪ್ತಿ ಸಮಾರೋಹನ ಆಚರಣೆ ಮಲ್ಪುಲೆ. ಏಪ ನಿಕ್ಲು ಸಮಾಪ್ತಿ ಸಮಾರೋಹನ ಆಚರಣೆ ಮಲ್ಪರ ಅಪಗ ವಿಶ್ವ ಪರಿವರ್ತನೆದ ಸಮಾರೋಹ ನಿಕ್ಲನೆ ಎದುರುಡು ಬರ್ಪುಂಡು. ನಾನೊಂಜಿ ಪಾತೆರ ತೆರಿಪವನೇ ಕೇಣ್ಣನೆ ತಯಾರಾದುಲ್ಲರ ಬಾಲಕರು ಮಾಲೀಕಾದುಪ್ಪೆರತ್ತೆ. ಐನೆರ್ದವರ ಮಾಲೀಕರೆಡ್ದು ಆದೇಶವನ್ನು ಪಡೆದು ಪನ್ನೋಡಾಪುಂಡು. ಬೇಹದ್ದುದ ಹಾಲು ಆದುಂಡತ್ತೆ. ತೂಲೆ ಎಂಚ ರುಂಡ ಮಾಲೆಯನ್ನು ತೊಜಿಪವೆರತ್ತೆ ಅಂಚನೆ ಮುಲ್ಪ ಬತ್ತದು ತುಯೆರಡ ರುಂಡ ಮಾಲೆ ಆದುಪ್ಪುಂಡು. ಕೇವಲ ನಿಖಿಲಿಗೆ ಮೋನೆ ತೋಜುಂಡು. ಬೇಹದ್ದುದ ಹಾಲುಡು ಬಾಪ್ತಾದ ಸಹ ಇನಿ ಓಪನಾಯನ ಹೃದಯಡ್ದು ಬೇಹದ್ದುದ ಪಾತೆರನ್ನು ತೆರಿಪವೊಂದುಲ್ಲೆರು. ಕೋಡೆದ ದಿನ ಹೂವಾದಿತ್ತುಂಡು, ಬುಧವಾರ the ಪಾತೆರಾದಿತ್ತುಂಡು. ಇನಿ ಅಂತೂ ಮಾತೆಲ್ಲ ರಾತ್ರಿದ ಗೊಬ್ಬುನು ತೂದು ಒಂತೆ ಸುಸ್ತಾದುಲ್ಲರು, ಒಂತೆ ಚಿಂತಿತಲ ಆದುಲ್ಲರತ್ತೆ. ಬಿರುಗಾಳಿದ ಜೊತೆಟ್ ಬರ್ಸ ಆಂಡ ಅಂತಿಮ ಸಮಯಡ್ ಇಂಚಿನ ಮಾತ ಮಸ್ತ್ ಆವೊಂದುಂಡು. ಒಂಜಿ ವೇಳೆ ಒಂತೆಲ ಸಹ ರಿಹರ್ಸ್ ಮಲ್ತರಡ ಎಡ್ಡೆ ಆದುಂಡು. ಒಂತೆ ರಿಹರ್ಸ್ ಆವೊಡು ಮಾತೆಲ್ಲ ಪ್ಯಾಕ್ ಮಲ್ಪುಲೆ ಬೊಕ್ಕ ಬಲಿಪುನವು ಇಂದು ಅಂತೂ ಎಕ್ಸೈಸ್ ಮಲ್ಪುಂಡು. ವೃದ್ಧರಾಯಿನ ಪಂಡ ಪ್ರಾಯದಕಲ್ನ ಮಾತೇರು ಬಲಿಪುಜೇರು ಆಂಡ ರಾತ್ರಿಡ್ ಹಾಸಿಗೆನು ದೆತೊಂದು ಬಲಿಪೇರು. ಐಕಾದು ಇಂದು ಸಹ ಒಂಜೆ ಗೊಬ್ಬು ಆದುಂಡು. ಎಕ್ಸಸೈಸ್ ಆದು ಬುಡ್ಪುಂಡತ್ತೆ, ಕಾರ್ಲ ನಡಪುಂಡತ್ತೆ. ಇಂದು ಎಲ್ಲೆಲ್ಲಿಯ ರಿಹರ್ಸಲ್ ಅಂತೂ ಅಂತಿಮದ ಎದುರು ಇಂಚಿನಲ ಇಜ್ಜಿ. ಇಂದು ಸಹ ಅಭ್ಯಾಸ ಆದುಪ್ಪುಂಡು. ಬಾಪ್ತಾದ ಪನ್ಪೇರು ಎವರೆಡಿಯಾಲೆ ಇಂದೆಟ್ಲ ಎವರೆಡಿ ಬರ್ಸ ಬತ್ತನು ಪಂದಿತ್ತಂಡ ಸೆಕೆಂಡ್ ಪೋಡಾಪುನು. ಎರೆಗಾಂಡಲ ತೊಂದರೆ ಆಂಡೆ ಸೆಕೆಂಡ್ ಸೆಟ್ ಆದು ಬುಡ್ಪಾರು. ಬಾಪ್ತಾದಲ ತೆರಿವೇರು ಓಡೆ ಮುಟ್ಟ ಪರಿಪಕ್ವ ಆಪುಜರು ಅಡೆ ಮುಟ್ಟಲ ಜೋಕುಲು ಕಡಿಮೆ ಬರಡು. ಆಂಡ ಏತು ಕಡಿಮೆ ಪನ್ಪ ಆತು ನಲ್ಲ ಹೆಚ್ಚಾದು ಬರ್ಪೇರು. ಕೆಂಪು ಬಾವುಟೊಂದು ತೊಜಿಪೇರು ಬರೊಚ್ಚಿ ಆಂಡಲ ಸಹ ಬತ್ತದು ಬಿಡ್ಪೇರು. ಬಣ್ಣ ಐನರ್ದವರ ಗೊಬ್ಬುನು ತೂವೊಂದುಲ್ಲರ. ಬಾಪ್ತಾದಾಗ ಜೋಕುಲ್ನ ಸ್ನೇಹನು ತೂದು ಖುಷಿ ಆಪುನು ಬೊಕ್ಕ ಸದಾ ಜೋಕುಲಿಗೆ ನೆನ್ನೆ ಪನ್ಪೇರು. ಬಲೆ ಜೋಕುಲೆ ಬಲೆ ಬರೊಚ್ಚಿ ಪಂದು ಎಂಚ ಪನ್ಪುನಿ ಪನೇರ ಸಾಧ್ಯನೆ. ಮಾತೆರ್ಲ ಏತೆ ಬೈದರು ಖುಷಿರ್ದು ಬೈದರು ಬೊಕ್ಕ ಖುಷಿನ ದೆತ್ತೊಂದು ಪೋತರು. ಬೊಕ್ಕ ಟೋಲಿದ ಜೊತೆಟ್ ಸುರುಕು ಖುಷಿನ ಪಟ್ಟದರು, ಐತ ಜೊತೆಟ್ ಟೋಲಿನ ಪಟ್ಟದರು. ಎಡ್ಡೆ ವಿಷಯ. 4 ಕಡೆತ ಸರ್ವ ಬಾಪ್ತಾದನ ಲವಲೀನ ಆತ್ಮಗೂ ಸರ್ವ ಬಾಬನ ಸೇವಾಧಾರಿ ಆತ್ಮಗೂ ಸರ್ವ ಸಹಜ ಪುರುಷಾರ್ಥನು ತನ್ನ ಸ್ವಂತ ಅದು ಮಲ್ಪುನಂಚಿನ ಶ್ರೇಷ್ಠ ಆತ್ಮಗೂ ಸದಾ ಬಾಬನ ಸಮಾನ ಆಪುನಂಚಿನ ಲಕ್ಷ ಬೊಕ್ಕ ಲಕ್ಷಣನು ಸಮಾನವಾದ ತೂವನ್ನಂಚಿನ ತನ್ನ ಮಲ್ಪುನಂಚಿನ ಬಾಬನ ಕೈತಲ್ದ ಆತ್ಮಗೂ ಬಾಪ್ತಾದನ ಮಸ್ತು ಮಸ್ತು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ. ವರದಾನ. ಮಹಾತೆರೆಗಳ ಅಮರ ಜ್ಞಾನನು ಕೊರದು ಅಕಾಲ ಮೃತ್ಯುನ ಬಯನು ಅತನ ಪೋಡಿಗೆನು ದೂರ ಮಲ್ಪುನಂಚಿನ ಶಕ್ತಿಶಾಲಿ ಸೇವಾಧಾರಿ ಭವ. ಈ ಪ್ರಪಂಚಡು ಇತ್ತೆತ್ತೆ ಅಕಾಲ ಮೃತ್ಯುದ ಭಯ ಪೋಡಿಗೆಂಡು. ಪೋಡಿಗೆಡ್ದು ತಿನ್ನೊಂದುಲ್ಲೇರು ನಡತೊಂದುಲ್ಲೇರು ಜೊತ್ತೊಂದುಲ ಸಹ ಉಪ್ಪೇರು. ಇಂಚಿನ ಆತ್ಮಲೆಗು ಕುಷಿತ ಪಾತಿರನು ಪನ್ಲೆ ಪೋಡಿಗೆನು ದೂರ ಮಲ್ಪುಲೆ. ಎಂಕುಲು ನಿಕ್ಲೆಗ್ 21 ಜನ್ಮಗು ಅಕಾಲ ಮೃತ್ಯುರ್ದು ರಕ್ಷಣೆ ಮಲ್ಪ ಪನ್ಪುನ ಖುಷಿದ ಸಮಾಚಾರವನ್ನು ತೆರಿಪಾಲೆ. ಮಾತ ಆತ್ಮಲೆಗ್ ಅಮರ ಜ್ಞಾನನು ಕೊರದು ಅಮರ ಆದು ಮಲ್ಪುಲೆ. ಒಯ್ದು ಅಕುಲು ಜನ್ಮ ಜನ್ಮಾಂತರಗು ಅಕಾಲ ಮೃತ್ಯುರ್ದು ಸುರಕ್ಷಿತ ಆದು ಪಡು. ಈ ರೀತಿ ತಮ್ಮ ಶಾಂತಿ ಬೊಕ್ಕ ಸುಖದ ವೈಬ್ರೇಷನ್ ಇರ್ದು ಜನಕಲೆಗ್ ಸುಖ ನೆಮ್ಮದಿದ ಅನುಭೂತಿ ಮಲ್ಪವನಂಚಿನ ಶಕ್ತಿಶಾಲಿ ಸೇವಾಧಾರಿಯಾದ್ಲೆ. ಸ್ಲೋಗನ್. ನೆನಪು ಬೊಕ್ಕ ಸೇವೆದ ಬ್ಯಾಲೆನ್ಸ್ ದೀಪ ನೀಡಿದವರ ಸರ್ವೇರೆಡ್ದಲ ಆಶೀರ್ವಾದ ತಿಕ್ಕೊಂಡು. ಅಚ್ಚಾ, ಓಂ ಶಾಂತಿ.